ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮಾತಾಡಲ್ಲ ಸಕ್ಕೆಲ್ಲ ಪಂದನೆ ಇನ್ನೊಂದಿಲ್ಲ ಏರ್ಪುರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇಂಗಿತ ವಿಡಿಯೋ ಶುರು ಮಲ್ತೊಂದಿಲ್ಲ ಏನಿತ ಬಿದ್ದಾಡ್ದನ ವೇಣೂರು ಪಾರ ವೇಣೂರು ಪಂಡ ಒಂಜಿ ಆಶಾಗ ಬ್ಯಾಂಕ್ ಒಂಚೂರು ಕೆಲಸ ಉಂಡಿಗೆ ಹಿಡಿದು ಬೊಕ್ಕ ಇಂಕ್ಲಿಗೆ ಫೋಟೋ ಸೆಲೆಕ್ಟ್ ಪೂರ ಮಲ್ಪಾರ ಪೂರ ಉಂಡು ಕಂಡ ಮುರನ ಎಂಗೇಜ್ಮೆಂಟ್ ಫೋಟೋ ಪೂರ ಉಂಡು ಅವು ಸೆಲೆಕ್ಟ್ ಮಲ್ಪಾರ. ಎಂಗೇಜ್ಮೆಂಟ್ ದೇವಸ್ಥಾನ ಪೂರ ಹೋದಾದಲ್ಲಿ ಕುಂಟು ಪೂರ ಅರ್ಧ ಬಾರ್ದಂಡು ರಾಶಿ ಇನ್ನು ಕಾಂಡೆ ಬೇಕಲಾಗ್ತದೆ ಪೂರ ಕುಂಟು ಪೂರ ಅರ್ಧ ಬಾಡ್ನ ಕೆಲಸ ಇತ್ತಂಡು ಬೊಕ್ಕ ಎಲ್ಲದ ಟಿಕೆಟ್ ಲಾಂಡಿಂಟಿನ ಬೊಂಬಾಯಿ ಬಿದಾಡೊಂದಿಲ್ಲ ಬೇಜಾರ್ಲ ಹಾಕೊಂಡು ಬೊಕ್ಕ ಅದಾದ ಪಂಡ ಜಿಯನ್ನ ಅಡ್ಮಿಷನ್ ಪೂರ ಉಂಡತ್ತೆ ಇದಕ್ಕೋಸ್ಕರ ಪೋಡೆ ಹಾಪುಂಡು ಇಂಕ್ ಅಂಚ ಬತ್ತಿದ್ದಿಲ್ಲ ಆಂಡು ಟೈಮ್ ಆಂಡು ಅಂಚ ನನ್ನ ಉಂಟು ಲೆಕ್ಕ ಇಜ್ಜ ಇದಕ್ಕೋಸ್ಕರ ಪಿದಾಗೋಡೆ ಮುಗಲ್ಲುಂಡು ತುಂಬುಲುಂಡು ತೋಡೈತೆ ಇಂಚ ಪೋಪನ್ ಗೊತ್ತಿಜ್ಜಿ ಅನ್ನೆಲ್ಲ ಬರ್ತೀರಿ ಇಂಕ ರೀತಿ ಪೋಂದಿಲ್ಲ ನಡಕ್ಕೊಂದು ಆಶಾಲ ಜಿಯನ ಕೊಂಚ ಅಭ್ಯಾಸ ಉಂಡು ದಾದ ಪಂಡ ಊರುಡು ಉಂಕಿಲ ಆಯನ ಅಂಚಿಂಚಂಕುಲೆ ಅರ್ಜೆಂಟ್ ಪೂರ ಪಾರ ಇತ್ತನ ಅಮ್ಮನಟ್ಟು ಕುಲ್ವೆ ಒಂಜಿ ಟೆನ್ಷನ್ ಇಪ್ಪುಜಿ ದಾದ ಪಂಡ ಆಗ ಎಲ್ಲಿಯರು ಬೊಕ್ಕಲ ಏನು ಹೆಚ್ಚಾದ ಏನು ಬುಡ್ದು ಅಂಚಿಂಚಿ ಪೋಪೆದ ಪಂಡ ಬಾಲೆಪತ್ತ ನಿಂಗೆ ಪಾರ ಒಂದು ಇತ್ತಿಜ್ಜಿ ಅಮ್ಮನೆ ಬೆರಿಯ ಬರೋಡು ಅಪ್ಪನತ್ತೆ ಬಾಲೆಪತ್ತ ಒಂದು ದೊಂಬು ಪುರಂದು ಎಕ್ಕ ಎಲ್ಲಿಯರು ಬೊಕ್ಕ ನಾನು ಬಿಡೊಂದು ಪೋನ್ ನಿಂತೆ ಯಾಲ್ಲ ಇನ್ನು ಮಿಗ್ದಿನ ಹಾಕಲು ಅದು ನಾನು ಪಪ್ಪನಟ್ಟು ಒಟ್ಟಾರೆ ಹೆಂಗೆ ಜನ ಬೋಡಿಯಾರಂಡಲ್ಲಿ ಎನ್ನಟ್ಟು ಪಾರ ಅಭ್ಯಾಸ ನಿಜ್ಜಿಂಚ ಒರ್ತಿ ಪೋದು ಬಾರಿ ಬಂಗೋಗೆ ಅನ್ಪಿದಾಣ್ಣು ಒರ್ತಿ ಪೋಪುಂಡಲ್ಲ ಬೊಕ್ಕ ಜಿಯಾನಿಗ್ಲಾತೆ ಯಾನ್ ಇಜ್ಜಿಂಡಲ್ಲ ಹಾಪುಂಡು ಅಮ್ಮನ ಹಾಕ್ಲೊಟ್ಟಡು ರಮ್ಯ ಹಾಕಲ್ ಪೂರ ಇತ್ತಂಡಲ್ಲ ಹಾಕಲ್ನೊಟ್ಟು ಕುಲ್ವೆ ವೇಣೂರು ಪೂರ ಪೋದು ಬತ್ತ ವೇಣೂರು ಪೋದು ಬತ್ತದ್ದು ಆಯ್ತು ಇಲ್ಲ ಬತ್ತೇನ ಬನ್ನ ವಿಡಿಯೋ ಮಲ್ಪರ ಆಯ್ತು ಬ್ಯಾಂಕ್ದಂತ ಕೆಲಸ ಇತ್ತಂಡು ಫೋಟೋ ತಡೆ ಪೂರ ಪೋರ ಇತ್ತನಂತೆ ಅಂಚ ಈ ನಿಂಕ್ಲಿಗೆ ಬಾರದಿರತ್ತ ಗಟ್ಟಿ ಮಲ್ಪೇರಮ್ಮ ಎಂಚ ಮಲ್ಪೇರ ತೂಕ ಬಂದ ಪೂರ ಕಡೆದಾಂಡು ನಾನು ಆಯ್ತು ಅಮ್ಮ ಗಟ್ಟಿ ಮಲ್ಪರ ಕುಲ್ಲುವೇರು ಎಂಕ್ ಮಸ್ತ್ ಇಷ್ಟ ಬಾರದಿರತ್ತ ಗಟ್ಟಿ ಐಕ ಅಮ್ಮಡ ಬಂಡೇನು ಇನ್ನು ಬಾರದಿರತ್ತ ಗಟ್ಟಿ ಮಲ್ಪುಗ ಬಂದ ಇದಕ್ಕೋಸ್ಕರ ಮಲ್ತೊಂದಿಲ್ಲೇರು ರಮ್ಯ ರಜೆ ಇತ್ತಿನ ಹತ್ರ ಅಲ್ಲ ಹೆಲ್ಪ್ ಮಲ್ತೋಲ್ಲ ಅಮ್ಮ ಕಡೆದ ಪೂರ ಕೊರ್ರ ಈಜಿನ ಮಸ್ತ್ ಬಂಗತೆ ಅಂಚ ಇತ್ತ ಬಾರದಿರ ಪೂರ ಬಾರದಿರತ್ತ ಗಟ್ಟಿ ಮಲ್ಪರ ತಯಾರು ಮಲ್ತೊಂದಿಲ್ಲೇರು ಮೂಲ ಬಂದ ನಿಟ್ ಫುಲ್ ಆತಂಡು ಬೊಕ್ಕ ಮೂಲು ಆಶಾ ಇತ್ತೆ ಗಟ್ಟಿ ಮಲ್ತೊಂದಿಲ್ಲದು ಅಮ್ಮ ಒರೆಸಿದ ಕೊರೊಂದಿಲ್ಲೇರು ಈರ ಪೂರ ಸುರುಕೊಂಚೂರು ಎಣ್ಣೆ ಪಾಡೋಡು ಅವಜಿಂದ ಒಂದು ಅಪ್ಪಣ್ಣದ ಅಂಟು ಜೊತೆ ಲಕ್ಕುಜಿ ಬೊಕ್ಕ ಸರಿ ಐಕ್ಕೋಸ್ಕರ ಚೂರು ಎಣ್ಣೆ ಪಾಡ್ದು ಅಮ್ಮಲ ಮಲ್ತೊಂದಿಲ್ಲೇರು ಅಮ್ಮ ಒಬ್ಬ ಕೊನಿಗೊರ್ಲೆಗೆ ಆಸ ಒಬ್ಬ ಕೊನಿಗೊರ್ಗೆ ಅಲ್ಲೇ ಮೂಲ ಒಂಜಿ ಗಟ್ಟಿ ಮಾಡ್ತದೆ ಇತ್ತ ನಿಂಚ ಮಾಡ್ತದೆ ಇವಡು ಬಾರದಿರತ್ತ ಗಟ್ಟಿಗೆ ಪೂರ ಬೇಯ್ಯಾರ ದೀತಿಯಾರ ಬೇಯೊಂದುಂಡು ಗಟ್ಟಿ ಏನ ಪಕ್ಕ ಪ್ಯಾಕಿಂಗ್ ಮಾಡ್ತೀಯ ಬಂದು ಒಂದು ರಾಶಿ ಉಂಟು ಪ್ಯಾಕಿಂಗ್ ಸೂಟ್ ಕೇಸ್ಲು ಬಂತು ಒರೆಸೋಡಾವುದೇ ಬಂದಂಚ ಮಣ್ಣು ಆತನ ಫಂಕ್ಷನ್ ಪೂರ ಇಪ್ಪನಾಗ ಮಣ್ಣು ಪೂರ ಪತ್ತನ ಅಂಚ ಈ ಥರ ರಾಶಿ ಕೊಂಟುಣ್ಣೆ ಬೋಡು ಗುರ್ಚಿ ತೂದು ಪತ್ತೊಂದು ಎಂದೆ ಕಂಡ ಗಡಿ ಗಡಿ ಬನ್ನ ತುಂಬ ಬಂಗ ಆತುಂಡು ಇದಕ್ಕೋಸ್ಕರ ಈತುಂಡು ಅಲ್ತು ಬಿದ್ದಾಡ್ನಾಗ ಈಚೆ ರಾಶಿ ಇತ್ತು ಅನ್ನೋದು ಬಿದ್ದಾಣ ಐತೆ ಯೂಸ್ ಮಲ್ಪನ ಊಲೆ ಇದ್ದು ಪಕ್ಕಡ ತುಂಬ ಪಾತಂಡೆ ಅದಕ್ಕೋಸ್ಕರ ಇನ್ನೊಂದಿಲ್ಲ ಬುರ್ಚಾನ ಪೂರ ತೀರ್ಪೋಪೆ ಬೋತ್ರ ಮಾತ್ರ ಪತ್ತೊಂದು ಉಂಡು ಅಂಚ ಒಂದು ಪೂರ ಬುರ್ಚೆ ಇತ್ತಂಡೆ ಪಕ್ಕಡ ಒಂದು ಪೂರ ಪತ್ತ ಇದು ಅಂಚ ಮಾತ್ರ ವೇಸ್ಟ್ ಒಂದು ಪೂರ ಕಾಟು ನಿಜ ಇದೆ ಸೂಟ್ ಕೇಸರಿ ಬೇರೆ ಕೆಲವ ಕಂಪೋಡ ಬಣ್ಣ ಸ್ಕೂಲು ಬೈಕ್ ನಿಂತ್ಕೊಂಡು ಟ್ಯೂಷನ್ ಪೋಡ ಬೈಕೋಸ್ಕರ ಇದು ಮೆಣಸಿನ ಕನ್ನಡದಲ್ಲಿ ಮಾತ್ರ ಕಾಡ್ದನೆ ಇದ್ದೆ
ಮೂಲೆ ಎತ್ತಲು ಮಿರ್ಚಿ ಪತ್ತೊಂದು ಇರ್ತೇನೆ ಕಂಡು ಎಲ್ಲಿ ಹಾಕೊಂಡು ಇಟ್ಲಿ ಸ್ವಲ್ಪ ಸ್ವಲ್ಪ ಪೂನ ಮಾಡಾಯ್ತಾ ಬಂದು ನೆಟ್ಟಿರ್ಬೇಕು ಬಾಕ್ಸ್ ಎಲ್ಲ ಸ್ವಲ್ಪ ಇಪ್ಪತ್ತು ಬಾಬು ಪ್ಯಾಕಿಂಗ್ ಮಾಡ್ತಿದ್ದ ಆದ್ಮೇಲೆ ಅಂತಿಕ್ವೆ ಪುರಾಂಡೆಲ್ಲ ಸೂಟ್ ಕೇಸ್ಲ ಒಂದು ಬ್ಯಾಗ್ಲ ರೆಡಿ ಆ್ಯಂಡ್ ನಾನು ಒಂಜಿ ಚೀರ ಉಂಡು ಒಟ್ಟು ತಾರಾಯ ಒಂದು ಪುರಿಪುಂಡ ತಗೊಂಡು ಚೂರು ಪತ್ತೊಂದು ಪೊಪ್ಪೆ ಇಚ್ಚ ಪತ್ತೊಂದು ಪೋಪುಜಿ ದಯಪಂಡ ಜಿಯನ್ನ ಪೊಪ್ಪ ಆಯ್ತಲ್ಲೇ ತೊಂಪಾರ ಬರ್ಪೇರ ಇಚ್ಚ ಗೊತ್ತುಜಿ ಯಾರೆಲ್ಲ ದೂರಕರ ಬೇಲೆ ಎತ್ತಂಡ ಬರ್ರ ಆಪುಜರಿ ಗಂಜ ಅದು ಈ ನನ್ಗೆ ಗೊತ್ತು ಜೊತೆ ಅದಕ್ಕೋಸ್ಕರ ಪೋಡಿ ಪೋಡಿ ತೊಂತೆ ಲಗೇಜ್ ಅಂತಂದಿಲ್ಲ ಅವು ಆಂಡ್ ಪ್ಯಾಕಿಂಗ್ ಪೂರ ಆಂಡು ನಾನು ಬಡಲ ಒಂದುಂಡು ಗಟ್ಟಿಲ್ಲ ರೆಡಿ ಅವನು ಬರ್ತಾನೆ ಐನೂರ ತಿನ್ಕ ಸುರುಕು ಜಿಯಾನ್ ಕೊಂಚ ಉಪ್ಪು ಕೊಡ್ಬೇಕಂದು ಹಿಡ್ದಕ್ಕ ಮಾತ ಕೆಲಸ ಜಿಯಾನ್ ಬರ್ತಿ ಹಾಯ್ ಬಲ್ಲೆ ಏಪ ಬೊಂಬಾಯಿ ವಾರಿ ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ವೇನಿಗ್ಲೇಗ ಚೂರು ಚೂರು ಡ್ರೆಸ್ ಪೂರ ಒಲ್ಲ ಒರಿದಿತ್ತು ಐನೂರು ಕೂಡ ತೂದು ಸಟ್ ಮಾಡಿ ತೀಪೆ ದಯಪಂಡ ಕೆಲವು ಡ್ರೆಸ್ ಮೂಲ್ವರಿಂದ ಡ್ರೆಸ್ ಅವಲ್ಕೆ ಒಂತವರಿಂದ ಬಂಗ ಆಪಣತೆ ಇದಕ್ಕೋಸ್ಕರ ಜಿಯನ್ ಮೂಲು ಇದೇ ಪೋಯ ಇದಕ್ಕೋಸ್ಕರ ಏನು ವೀಡಿಯೋ ಇದೇ ಉಂಟವೆ ನೆಕ್ಸ್ಟ್ ತಿಕ್ವೆ ಗಟ್ಟಿ ರೆಡಿ ಆಂಡ್ ತಲೆ ಕೋರಿದೆ ಸಾರೆ ಇಕ್ಕೆ ಮೇಲ್ಗೆ ಅದಿರತ್ತ ಗಟ್ಟಿ ಬೇಯೊಂದುಲ ಉಂಡು ಬೇಯ್ತದ ಆತುಂಡು ಇಂಕ್ಲು ಪೂರ ಪಾಡೊಂಪಾಯ್ತು ಇಂಚ ಬರ್ತೀನಿ ಇಂಚ ಉಂಡು ಬರದೆತ್ತ ಗಟ್ಟಿ ನಮ್ಮರ ಟೇಸ್ಟ್ ಮಾಡ್ಕೊಡ ಇಂಚ ಬರದೇತ ಗಟ್ಟಿ ಶೋಕ್ ಹಾಕೊಂಡು ತೋರಿದ ಸಾರು ಮೀನಿಂದ ಸಾರು ಪುರ ಮಸ್ತ್ ಲಾಯ್ಕ್ ಹಾಕೊಂಡು ಏನಾದ್ರು ತಿಂದು ಖಾಲಿ ಮಲ್ಪೆ ಕಂಟಿನ್ಯೂ ಮಲ್ತು ಒಂದಿಲ್ಲ ಕೋಡಂತ ಮಲ್ಪರ ಪೋಯ್ಜೆ ಅಂತಿದ್ರು ಇತ್ತೆಂಗು ಪಿದಾಡಿಯ ಬೊಂಬಾಯಿಗೆ ಪೂರ ಲಗೇಜ್ ಪೂರ ಮೂಲ ರೆಡಿ ಮಾಡ್ತಿದ್ದೆ ಸೂಟ್ ಕೇಸ್ ಒಂದು ಸ್ವಲ್ಪ ಉಂಡು ಜಿಯನ್ನ ರೆಡಿ ಆತೆ ಮೂಲು ಮೂಜಿರುವದ ಟ್ರೈನ್ ಆತೆ ಇತ್ತೆ 1.5 ಗಂಟೆನ ಪಿದಾಡ್ನೊಂದು ರಿಕ್ಷಾ ಪೋಪುನ ಇರ್ದ ಹತ್ರ ಅಂತೆ ಲೇಟ್ ಪೋಂಡಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬಸ್ ನಿಮ್ಮಿ ಪೋಪುಂಡಂತೆ ಬೇಗ ಪೋಡ ಅಪ್ಪನ ಪಂಡ ಅಲ್ಪ ಅಲ್ಪ ಉಂತುಂಡತೆ ಅಂಚ ಬತ್ತದಿಲ್ಲ ಟೈಮ್ ಮಾಡಿ ಒಂಜಿ ತಿಂಗಳ ಆತಿಜಿ ಮಾಡ್ರೆ ಟೈಮ್ ಮಾಡಿ ಬರ್ತದೆ ಬೊಕ್ಕ ಏನ ಬಂದ್ಪುನು ನಾನು ಇತ್ತ ಪೋದು ಅಲ್ಪದ ವಿಡಿಯೋ ಶುರು ಮಲ್ಪುನು ಅಲ್ಪ ಪೋಯ್ ಬೊಕ್ಕ ಅಲ್ಪದನೆ ಹಾಕೊಂಡು ಇದೆ ಜಿಯಾನ್ ದೊಂಬುಡ ತಿರ್ದು ಇನ್ನು ಒಂಜಿ ದೊಂಬು ತಿಕ್ಕೊಂಡು ಬೊಕ್ಕ ಉಲಾಯಿ ಕುಲು ನೋಡತ್ತೆ ಇದಕ್ಕೋಸ್ಕರ ಮಣ್ಣಡು ಗೊಬ್ಬರ ಜಿಜಿಯಾನ್ ಇತ್ತ ಜಿಜ್ಜಿ ಮೀನಾತೆ ಅಂಚ ಈ ಸರ್ತಿ ಲಗೇಜ್ ಎತ್ ಕಮ್ಮಿ ಮಲ್ಪೋಡು ಬಂದು ಎನ್ನುವತ್ತೆ ಆತು ಲಗೇಜ್ ಜಾಸ್ತಿ ಅವನು ಪೋಪ್ನಿ ಇಂಕ್ ಏನಂದೆ ಗೊತ್ತಾ ಅವನು ಇಜ್ಜಿ ಅವು ಇಲ್ಲ ಗೊತ್ತದೆ ಅವಕೋನು ಉಂದುಕೋನು ಅವಕೋನು ಒಂದು ಹಿಂಗೆ ಪರಂದು ಬಣ್ಣ ಮಸ್ತ್ ಇಷ್ಟ ಊಟ ಇದಕ್ಕೋಸ್ಕರ ಕಾಯಿ ಪರಂದು ಅಂತ ಪತ್ತೊಂದೇನು ಆಡೆ ಪೋಯ್ಬೇಕು ಒಂಚೂರು ಪರಂದವಲ್ಲಿ ಆತ ಬಂದು ಬೊಕ್ಕ ಇಂಚೆನ ಒಂಜೊಂಜೆಲಿ ಇಲ್ಲ ಪೂರ ಸಾಮಾನು ಹೆಂಗೆ ಬೋಡ್ತಾನ ಪೂರ ದೆತ್ತೊಂದು ಪತ್ತೊಂದು ಅಂಚ ಮಸ್ತ್ ದೊಂಬುಲು ಉಂಡು ಚಪ್ಪಲು ಉಂಡು ಜಿಯನ್ನ ಪಪ್ಪ ಬರ್ಪೇರು ಮುಲ್ಕಿ ಮಿಟ್ಟ ಪಪ್ಪ ಹಾರ್ಪೇರು ಚಪ್ಪಲು ಉಂಡು ನಮ್ಮದೇ ತೀತೇರು ಅಂದು ಉಲೈ ಏನ ಶೂ ಉಂಡು ಮೂಲೆ ಎತ್ತನೆ ಜಿಯನ್ನ ಪೂರ ಗೊಬ್ಬನ ಮುಲ್ಪನ ರಾಸಿ ಉಂಡು ಅವು ಇತ್ತೆಂಕಲ್ ಪೋಯ್ ಪಕ್ಕ ಅಮ್ಮ ಒಂಜೊಂಜೆ ಪೂರ ತೆತ್ತಿ ದೀಪೇರು ಕೂಡ ಬಚ್ಚಿ ಪಕ್ಕ ಕೊಡ್ಪೇರು ಇಂಜಿ ನಿಂಗೆ ಪತ್ತೊಂಬ ಹಾಕ್ಪನ ಬೇಲೆ ಹಾಕ್ಪನ ಇದಕ್ಕೋಸ್ಕರ ನಿನಗೆ ಈ ಸರ್ತಿ ಬುಡ್ದೆ ಪೋಪೆ ಮೂಲು ಬಂದು ಶೂನು ಕೊಡೆ ತಿದೇ ಪೋದಿತ್ತೆ ಅಪ್ಪಾಗ ಮೂಲ್ಪನ್ನ ತಿದ್ದಿತ್ತೆ ನೀವೇ ಪ್ರಾಣಿತ್ತು ಫ್ರೆಂಡ್ ಅಂತ ಶೂ ಪೂರ ಪಾಂಡಿಡ್ಡೆ ಹಾಕೊಂಡು ದಯಪಂಡ ರಗಾಲೆ ಪೂಜಿ ಚಲಿಲತ್ತೆ ಅಂಚ ಆತ ಜಿಯಾನ ಫ್ರೆಂಡ್ಸ್ ನಾನು ಪಿದಾಡಿ ಬೊಕ್ಕ ನಿಕ್ಲೆ ತಿಕ್ವೆ ಎಂಕೊಲ್ಲ ಪಿದಾಡಿಯ ಪೋಂದಲ್ಲ ರಿಕ್ಷಾ ಪೂರ ಬೈದಣಿಗೆ ಅಂಚ ಉಪ್ಪು ಎದುರು ಪೋಂದಿಲ್ಲೇನು